ಹಾಯ್ ನಮಸ್ಕಾರ ಮತ್ತೆ ರೆಗ್ಲ ಏನ್ ಚೊಲ್ಲರು ಇನಿಯನ ಹೋಟೆಲ್ ಸ್ಟೈಲ್ ಇಡು ಪೂರಿ ಮಲ್ತೊಂದುಲ್ಲೆ ಹೋಟೆಲ್ ಸ್ಟೈಲ್ ಇಡು ಪಂಡ ಒಂಜಿ ಚೂರು ಉಬ್ಬುದು ಬೊಕೊಂತ ಲೇಯರ್ ಲೇಯರ್ ಲೆಕ್ಕ ಬರ್ಪುಂಡುಲೆ ಅಂಚ ಮಸ್ತ್ ಲೈಕ್ ಆಪುಂಡು ಬೊಕ ಸಾಫ್ಟ್ ಅದ್ಲ ಬರ್ಪುಂಡು ಪೂರಿ ಬಲೆ ಇಂಚಂಡ ತೂಕ ಇಂಚ ಮಲ್ಪುಂಡು ಪಂದ್ ಪೂರಿ ಮಲ್ಪರೆ ಏನ್ ಮುಲ್ಪ ಒಂಜರೆ ಕಪ್ಪುದದ್ದು ಗೋಧಿದ ಪುಡಿ ಪಾಡೊಂದುಲ್ಲೆ ಹೋಟೆಲ್ ಮಾತ ಮೈದಾ ಪಾಡುನ ನಂಗೆ ಅದೊಂದು ಹೆಲ್ತ್ಗೆ ಎಡ್ಡೆತ್ತು ಬಂದು ಏನು ಮುಲ್ಪ ಗೋಧಿ ಹಿಟ್ಟಿಗೆ ತಂದೆ ಇದನ್ನಕ್ಕೆ ಒಂಜಿ ಚೂರು ಉಪ್ಪು ಅಂಚನೆ ಒಂಜಿ ಅರ್ಧ ಚಮಚದತ್ತು ಸಕ್ಕರೆ ಪಾಡೊಂದುಲ್ಲೆ ದಿನಾರು ಸುರುಟ್ಟು ಮಿಕ್ಸ್ ಮಾಡ್ತವನ್ಗ ನಿಗ್ಲಿಗೆ ಬೋರ್ಡ ಮೈದಾ ಹಿಟ್ಟಿಟ್ಟು ಪಾಡ್ದಲ ಮಲ್ಪೋಲಿ ಅತ್ತಂಡ ಮೈದಾ ಹಿಟ್ಟು ಬೊಕ ಗೋಧಿ ಹಿಟ್ಟು ಮಿಕ್ಸ್ ಮಂತದ್ಲ ಮಲ್ಪೋಲಿ ತೂಲೆ ಎಂಚ ಆಪುಣ ಅಂಚ ನನ್ನ ನೆಕ್ಕು ಒಂತಂತೆನೆ ನೀರು ಪಾಡ್ದು ನಮ್ಮ ಚಪಾತಿ ಹಿಟ್ಟಿಗೆ ಕಲಡ ಇಲ್ಲಕ ಕಲಡೌಡು ಅಂಡ ಚಪಾತಿ ಹಿಟ್ಟು ಕಲಡೇನ ಹತ್ತು ಸಾಫ್ಟ್ ಆದ ಮಲ್ಪರೆ ಗಿಜ್ಜಿ ಇಂದೇನು ಮಸ್ತ್ ಗಟ್ಟಿ ಅದೇ ಕಲಡೌಡು ಆಪುಂಡು ಅಂಚ ತೂದು ತೂದು ಒಂತಂತೆನೆ ನೀರು ಪಂಡ ಅಂಡ್ ತುಲಿತೆ ಹಿಟ್ಟು ರೆಡಿ ಅಂಡ್ ಇಂಚಿನ ಗಟ್ಟಿ ಅದೇ ಹಿಟ್ಟು ಕಲಡೌಡು ಮಸ್ತ್ ಸಾಫ್ಟ್ ಮಲ್ಪರೆ ಪೋರ್ಚಿ ఒక ಪೂರಿ ಜಾಸ್ತಿ ಎಣ್ಣೆ ಉಯ್ಪುಂಡು ಲೆಕ್ಕೋರ್ ಜಾಸ್ತಿ ಎಣ್ಣೆ ಅಂಡ್ ಬೊಕ ತಿನಿಯರ್ಲ ಎಡ್ಡೆ ಆಪುಜಿ ಒಂಜಿ ವೇಳೆ ನೀರು ಒಂತೆ ಜಾಸ್ತಿ ಆಂಡೆ ಪಂದಾಂಡ ಒಂಚೂರು ಹಿಟ್ಟು ಪಾಡ್ದು ಸರಿ ಮಂತೊಳ್ಳೆ ಇತನಿಕ್ಕೆ ಒಂಜಿ ಅರ್ಧ ಚಮಚದತ್ತಿ ಎಣ್ಣೆ ಪಾಡೊಂದುಲ್ಲೆ ಎಣ್ಣೆ ಲಂಚಿನ ಜಾಸ್ತಿ ಬೊಡ್ಚಿ ಒಂಜಿ ಚೂರು ಎಣ್ಣೆ ಪಾಡ್ದು ಮೇಲಿಗೆ ಪಾಡಿ ಅಂಡ್ ನಾನು ಒಂಜಿ 10 ನಿಮಿಷ ದೆನ್ ರೆಸ್ಟ್ ಮಲ್ಪೆರ್ ಬುಡ್ಕ ಬೊಕ್ಕಲ ಅಟೆಂಡ್ ಅಂಡ್ ಒಂಜಿ 10 ನಿಮಿಷ ಆಯ್ಬೇಕು ಕುಡೋರು ಅಂತ ಒಂದಿನ ಇಂಚಿನ ಪೊಜೆಂಕೊಲ್ಲೆ ನಾನೆಲ್ಲ ಆಟಗ ನಾನು ನೆತ್ತ ಉಂಡೆ ಮಲ್ತೊನ್ಗ ಚಪಾತಿಗೆ ಮಲ್ಪುನ ಹಿಡ್ದು ಒಂಜಿ ಚೂರು ಎಲ್ಯ ಮಲ್ತಂಡ ಅಂಡ್ ಉಂಡಿನ ಒಂಜಿ ಚೂರು ಅಂಗೈಡ್ ಪ್ರೆಸ್ ಮಲ್ತೊನೋಡು ಬೊಕ್ಕ ಏತು ಬೋಡುದಿಲ್ಲ ಆತೆ ಹಿಟ್ಟು ಪಾಡ್ದು ಲಾಟನ ಅಂಡ್ ಹಿಟ್ಟು ಲಂಚಿ ಲೆಕ್ಕೊಡ್ ಜಾಸ್ತಿ ಪಾಡ್ರೆ ಪೋಡ್ಚಿ ಬೊಕ್ಕ ಎಣ್ಣೆಡು ಬುಡ್ನಾಗ ಹಿಟ್ಟು ಮಾತ ಆಡಿಟ್ಟು ಒಂದುಂಡು ದಪ್ಪ ದಪ್ಪ ಅಂಚದು ಒಂಜಿ ಚೂರೆ ಪಂಡ ಅಂಡ್ ಲಾಟರೆ ಬೋಡಿತ್ತಿನಾತೆ ನನ್ನ ಲಾಟನಾಗ ಲಂಚೆನೆ ಮಸ್ತ್ ನಮ್ಮ ಬಲ ಪಾಡ್ದು ಲಾಟರೆ ಬಲ್ಲಿ ಅಪಗ ಪೂರಿ ಉಬ್ಬುದು ಬರ್ಪುಜಿ ಎಣ್ಣೆಡು ಪಾಡ್ನಾಗ ಒಂಜಿ ಚೂರು ಹದೋಟೆ ಲಾಟೊನ್ನೆ ಬೊಕ್ಕ ಮಸ್ತ್ ತೆಲ್ಪುಲ ಲಾಟರೆ ಬಲ್ಲಿ ಒಂಜಿ ಚೂರು ದಪ್ಪ ನೆಪ್ಪಡು ಅಪಗ ಲೇಯರ್ದ ಲೆಕ್ಕ ಬರ್ಪುಂಡು ತುಲೆಯನ್ ಮುಲ್ಪ ಈತು ದಪ್ಪ ಲಾಟಿಯೆ ಗೊತ್ತಾಪುಂಡತೆ ನಾನೊಂದೇನು ಫ್ರೈ ಮಲ್ಪುಗ ನಾನು ಫ್ರೈ ಮಲ್ಪರೆ ಒಂಜಿ ಕಡಾಯಿಡೆ ಎಣ್ಣೆ ಬೆಚ್ಚ ಮಲ್ಪರೆದು ಇಪ್ತೆ ಇದು ಆಲ್ರೆಡಿ ಯೂಸ್ ಮಲ್ದಿನ ಎಣ್ಣೆ ಅಂಚದು ದಕ್ಕೆರೆ ಮನಸ್ ಬರ್ಪುಜಿ ಎಣ್ಣೆದ ರೇಟ್ ಮಸ್ತ್ ಪೀರಿಯತೆ ಅಂಚದು ತವೆನೇ ಯೂಸ್ ಮಲ್ತೊಂದುಂಡೆ ಎಣ್ಣೆ ಸರಿ ಬೆಚ್ಚ ಅವಡು ಮಾತ್ರ ಒಂತೆ ಪುಗೆ ಬತ್ತಿ ಲೆಕ್ಕ ಅವಡು ನಮ್ಮ ಎಣ್ಣೆ ಬೆಚ್ಚ ಅದೊಂಜಿ ಚೂರು ಲೈಟ್ ಇಡು ಪುಗೆ ಬಂದಾಗ ನಮ್ಮ ಪೂರಿನ ಪಂಡಂಡ ಅಪಗ ರಪ್ಪ ಉಬ್ಬುದು ಬರ್ಪುಂಡು ಎಣ್ಣೆ ಸರಿ ಬೆಚ್ಚ ಆತಂಡ ನಾನೇನು ಪೂರಿನ ಪಾಡೋನ್ವೆ ಬೋರ್ಡ ಮೇಲೆ ಒಂಚು ಚೂರು ಎಣ್ಣೆನ ರಟ್ಟ ಉಂಡೆ ಕೈಲಿ ತಿರೆ ಇಂಚ ಲಾಯಕಡು ಉಬ್ಬುದು ಬರ್ಪುಂಡು ನಮ್ಮ ಲಾಟಿನ ಸರಿ ಅಂಡ ಇಂಚ ಲಾಯಕಡು ಉಬ್ಬುಡವು ಬೊಕ ಲೇಯರ್ ಲಾದ್ಲ ಬರ್ಪುಂಡು ಬೊಕ ಸಕ್ಕರೆ ಪಾಡ್ದಿನ ಅದು ಅಂಚದ ಕಲರ್ಲ ಲಾಯಕ್ ಗೋಲ್ಡನ್ ಬ್ರೌನ್ ಆಪುಂಡು ಒಂಜಿ ಚೂರು ಫ್ರೈ ಆವಡು ರೆಡ್ ಸೈಡ್ಲ ಇಂಚ ಒಂತೆ ಉಬ್ಬುದು ಬತ್ತನ ಪಂದಾಂಡ ಪೂರಿ ಮಸ್ತ್ ಸಾಫ್ಟ್ ಅದು ಬರ್ಪುಂಡು ಅತ್ತಂಡ ನಂಗೆ ಹಪ್ಪಳ ಕಾಯಲೆಕ್ಕ ಆಪುಂಡು ಗಟ್ಟಿ ಗಟ್ಟಿ ಅದು ತುಳಿತೆ ರೆಡಿ ಅಂಡ್ ಏನು ಬೋರ್ಡ ನಿಗ್ಲಿಗೆ ಒಂಜಿ ಕಟ್ ಮಲ್ತು ತೋಜವೆ ತುಲೆ ಏತು ಲೇಯರ್ ಅದು ಬೈತಂಡು ಬೊಕ ಮಸ್ತ್ ಸಾಫ್ಟ್ ಆತಂಡು ನಿಗ್ಲು ಈ ಬಟಾಟೆದ ಬಾಜಿ ತೊಟ್ಟು ಮತ್ತು ಸರ್ವ್ ಮಲ್ಪೊಲಿ ಸರಿ ಅಂಚಂಡ ರೆಸಿಪಿ ಸ್ಟಾಂಡ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬೈ ಬೈ.